ಹಾಯ್ ಯಾನೆನಿಗಲಿಗಿನಿ ನಮ್ಮ ತುಳುನಾಡದ ಒಂಜಿ ಪಿರಾಕ್ದ ದುಂಬುಡ್ದಿಂಚಿ ಮಲ್ತೊಂದು ಬರೊಂದಿತ್ತಿನ ಒಂಜಿ ತಿಂಡಿ ಮಲ್ತು ತೋಜೊಂದುಲ್ಲೆ ಅವ್ವೆ ಚಿಲಿಂಬಿ ದಡ್ಡೆ ಐಕೆ ಯಾನ್ ಒಂಜಿ ಸೇರ್ದಾತ್ ಉರ್ಪೆಲರಿ ಪಾಡೊಂದುಲ್ಲೆ ನೆಕ್ ಯಾನ್ ಪಾವುಡ್ ಪಾಡೊಂದುಲ್ಲೆ ಅಂಚಾದ್ 4 ಪಾವು ಪಾಡೊಂದುಲ್ಲೆನ್ ನೆಕ್ ಉಂದು ಕಜೆ ಉರ್ಪೆಲರಿ ಯಾನ್ ಯೂಸ್ ಮಂತೊಂದುಲ್ಲೆ ಇತ್ತೆ ಉಂದರಿಕ್ ನೀರ್ ಪಾಡ್ದ್ ಒಂಜಿ ನಲೈನ್ ಸರ್ತಿ ಸರಿ ಅರ್ಕಂಜಿಗೆ ಎಪ್ಪೊಡು ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಂದುಲ್ಲರಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಫೇಸ್ಬುಕ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪಲೆ ನಮ್ಮ ಅರ್ಕಂಜಿಗೆ ಎತ್ತುದು ನನೆತ್ ದಿಂಡ ಸುಲಭ ಆಪುಂಡು ಇಜ್ಜಿಂಡ ತಿರ್ತಿಡ್ ಪೂರ ರೀತ ಒಂದು ಒರಿದ್ ಪೋಪುಂಡು ತೌಡ್ದಂಚ ಇತ್ತೆ ನೀರ್ ಮೈತುದು ದೀಪೆ ಒಂದೆನ್ ಬೈಯಡ್ ಕಡೆರೆ ಕಾಂಡೆ ನನೆತ್ತಿತ್ತೈತೆ ನೆಕ್ ಪೆಲ ತೈರೆಲ್ಲ ಕಂದೆನ್ ಮಲ್ಲ ಇರೆ ಇತ್ತಂಡ ಎಡ್ಡೆ ಆಪುಂಡು ಒಂದೀರೆನ್ ಲಾಯ್ಕ್ ಮಲ್ತ್ ದೆಕ್ಕುದು ಒಚ್ಚೋಡು ದೇಬಂಡ ಧೂಳ್ ಪೂರ ಉಂಡು ನೆಟ್ ನೀರುಡು ಬರ ಸರಿ ಲುಂಬುದು ಬೊಕ ಒಚ್ಚಿದು ಇಂಚ ಇರೇನ್ ಚಿಲಿಂಬಿ ಮಲ್ಪರೆ ಎಟ್ಟೊಡು ಕೋನ್ ಟೈಪುಡು ಬರ್ಪುಂಡು ಮೈಪು ಕಡ್ಡಿಡ್ ಒಂದು ಮಲ್ಪರೆ ಆಪುಂಡು ಇಜ್ಜಿಂಡ ಕರ್ಕಟದ ಮುಳ್ಳು ಬರ್ಪುಂಡು ಐಟ್ಲ ಇಂಚ ಎಟ್ಟುವೆರ್ ಕೋನ್ದ ಲೆಕ್ಕ ತೋಜುಂಡು ಇರೇನ್ ಎಡ್ಡೆ ಕ್ಲೀನ್ ಮಲ್ತೊನ್ಲೆ ನಮ್ಮ ಗಟ್ಟಿ ಪುಂಡಿಗ್ ಕಡೆನಂಚನೆ ಕಡೆರೆ ಆಂಡ ಇರೆತ ಒಂಜಿ ಫ್ಲೇವರ್ ಬರ್ಪುಂಡು ಅಂಚಾದ್ ಎಡ್ಡೆ ರುಚಿ ಆಪುಂಡು ತಿನ್ರೆಗ್ ಇತ್ತೆ ನಿಕಲೆಗ್ ತೋಜಾವೆ ಇರೆ ಪುರ ಇಂಚ ಎಟ್ಟುದೆರ್ ಪಂದ್ ಇತ್ತೆ ಪೂರ ಇರೆ ರೆಡಿ ಆಂಡೆನ್ನ ಎನ್ನ ಮಾಮಿ ಎಟ್ಟುದು ಕೊರ್ನಿ ಒಂದು ರೆಸಿಪಿಲ ಅರ್ನನೆ ಯಾನೆ ಪಲ ಇದ ಮುಟ್ಟ ಟ್ರೈ ಮಲ್ದಿತ್ತಿಜಿ ಆರೆ ಪನ್ನಿ ಇಂಚ ಮಲ್ಪೋಡು ಬಂದು ಇತ್ತೆ ಗ್ರೈಂಡರ್ ಪೂರ ದೆಕ್ಕುದು ದಿಯಾನ್ ಅರೆ ಸರಿ ಬೊದುಲ್ದುಂಡು ಒಂದೆನ್ ಗ್ರೈಂಡರ್ಗ್ ಪಾಡೊಂದುಲ್ಲೆನ್ ಯಾನಿದ ಮುಟ್ಟ ಚಿಲಿಂಬಿ ದಡ್ಡೆ ತಿಂತಿನ್ಲ ಇಜ್ಜಿ ಫಸ್ಟ್ ಟೈಮ್ ತಿನ್ಪಿನಿ ಎನ್ನ ಮಾಮಿ ಮಲ್ದಿನ ರೆಸಿಪಿ ಡೆ ಇತ್ತೆ ಅರಿಕ್ ಉಪ್ಪು ಪಾಡುಡು ರುಚಿಗ್ ಬೋಡಾಯ್ನಾದ್ ಅದೋಡ್ ಸಣ್ಣ ಒಂದು ಬನ್ನಗ ಏನು ರುಚಿ ತಕ್ಕ ಉಪ್ಪು ಪಾಡುಂಡೆ ಬಂದ ಕರೆಕ್ಟ್ ಸಣ್ಣ ಆತುಂಡು ನಮ್ಮ ಪುಂಡಿಗ್ ಗಟ್ಟಿಗೆಂಚ ಕಡೆವ ಅಂಚನೆ ಕಡೆದು ಗೇದೆಯನ್ನು ಬಂದ ಪೂರ ರೆಡಿ ಉಂಡೆನ್ನ ಇತ್ತೊಂದು ಕಡ್ಲೆ ಬೇಳೆ ಒಂದೇನು ಚೂರ್ ಪೊತ್ಪುವೆನ್ ಚಿಲಿಂಬಿದ ಉಲೈ ಜಿಂಜಾರೆ ಒಂದೇನು ಯಾನ್ ಯೂಸ್ ಮಲ್ತೊಂದುಲ್ಲೆ ಬೆಲ್ಲ ದಾರ ಇದೊಟ್ಟುಗು ಒಂದೇನು ಚೂರು ಮಿಕ್ಸಿ ಜಾರ್ ಪಾಡ್ದು ಪೊಡಿ ಮಲ್ಪೊಡು ಕಾಯ್ದುಂಡು ಅಂಚನೆ ಒಂತೆ ಎಡ್ಮೆಲ ಪಾಡ್ದುಗೆ ತೊಂದೆ ಖಾಲಿ ಕಡ್ಲೆ ಬೇಳೆ ಮಾತ್ರ ಜರಿ ಜರಿ ಅದು ಪೊಡಿ ಮಲ್ತಂಡೆಯವು ಬಾಯಿಗೆ ಅಗ್ಗೆರ್ ತಿಕ್ಕೊಡು ಅಂಚ ಪೊಡಿ ಅಂಡೆಯವು ఒక ಎಡ್ಮೇನೆ ಇಂಚನೆ ಡೈರೆಕ್ಟ್ ಬೆಲ್ಲ ತರಾಗಿ ಪಾಂಡಸೈ ಇಂದುಲ ಪೊತ್ತುದಾಂಡ್ ಬೆಲ್ಲ ಪಿರಿಸುವೆನ್ ಮಸ್ತ್ ರುಚಿ ಆಪುಂಡು ಕಜಾರಿತ ಅಡ್ಡೆ ಓಲ ಬೆಲ್ಲ ತರೈ ಪಾಡ್ಗಿನ ಮಸ್ತ್ ರುಚಿ ಆಪುಂಡು ಅಂಡ್ ಒಂದು ಬೆಲ್ಲ ತೆರೆತಲ ಕೂಡ ಒಂಜಿ ಫ್ಲೇವರ್ ಬರ್ಪುಂಡು ಮಸ್ತ್ ಎಡ್ಡೆ ಆಪುಂಡು ಬೆಲ್ಲಲ ಪಿರಿಸುದ್ಗೆ ತೊಂದೆ ಇಂಚಿಡೆನ್ನ ಮಾಮಿ ತಾರೈಲ ಪಿರೇದ್ ಕೊರೊಂದುಲ್ಲೆರ್ ಎಂಕ್ ಬೆಲ್ಲ ತಾರಾಯಿ ಒಂತೆ ಜಾಸ್ತಿ ಪಾಂಡ ಎಡ್ಡೆ ಆಪುಂಡು ರುಚಿಕ್ಲ ಇತ್ತೆಯನ್ನು ತಾರಾಯಿ ಪಿರೆ ತಿತ್ತಿನೆಕ್ಕ ಒಂದೆನ್ ಪೂರ ಪಾಡುವೆ ಫಸ್ಟ್ ಬೆಲ್ಲ ಪಾಡೊನ್ವೆ
ಬೊಕ ಪೊಡಿ ಮಲ್ತಿತ್ತಿನ ಕಡಲೆಬೇಳೆ ಐಡ್ ಬೊಕ್ಕ ಎಡ್ಮೆ ಪಾಡುನ್ವೆ ಒಂದೇನು ಪೂರ ಸರಿ ಮಿಕ್ಸ್ ಮಲ್ಪುಗವರ ಒಂದು ಇಂಚನೆ ತಿನ್ರೆಗ್ಲ ಬಾರಿ ರುಚಿ ಆಪುಂಡು. ಪೂರ ಮಿಕ್ಸ್ ಆಂಡ್ ಇರೇಕ್ ಬಂದ ಪಾಡ್ದೆ ನೆಂಚ ಪತ್ತ ಒಂದು ಬಂದು ತೋಜಾವೆ ಒಂದು ಬೆಚ್ಚ ಬೆಚ್ಚ ತಿನ್ರೆಗ್ ಬಾರಿ ಎಡ್ಡೆ ಟೇಸ್ಟ್ ಆಪಿನಿ. ಚಪ್ಪೆಲ್ಲ ತಿನ್ರೆ ಆಪುಂಡು ಅಂಡ ಬೆಚ್ಚ ಮಸ್ತ್ ಎಡ್ಡೆ ಆಪುಂಡು. ತಿನ್ರೆ ಜಾಸ್ತಿ ತಿನ್ರೆ ಆಪುಂಡು. ತಿಳುವು ಅದ್ಪತ್ತಾವಡು ಬಂದ ಪೂರ ಪಾಡ್ದು ಪತ್ತಾದ್ಗೆ ತುಂಡೆ ತೆನೆಕ್ ಬೆಲ್ಲ ತಾರಾಯಿ ಪಾಡುಡು ಕಡ್ಲೆ ಬೊಕ್ಕ ಎಡ್ಮೆ ಪಾಡ್ದಿನೆಟ್ ಹಸ್ರ ಅದು ರುಚಿ ಎಡ್ಡೆ ಬರ್ಪುಂಡು ನೆತ್ತ ಇಂಚ ಮಿತ್ತಗ್ಲ ಚೂರು ಸಾಗದು ದಿವೋಡು ಒಂಜಿ ರೆಡಿ ಆಂಡ್ ನೆಟ್ಟದಾಲ ಬೆಲ್ಲ ತಾರಿದ ನೀರ್ ಪಿದೆ ಬರ್ಪುಜಿ ಬೇಯ್ಯನಗಲ ಚೆನೆ ಕುಡೊಂಜಿ ಮಲ್ತೋಜಾವೆ ನನ್ನ ಹೊರಿದಿನ ನೆಂಚನೆ ಬರ್ತವೆ ತೊಂದುರು ದೀತೆಯನ್ನು ತೊಂದುರುಗು ನೀರು ಪಾಡ್ದು ಅಟ್ಟಿ ದೀದು ಬಿಡ್ತೆ ನೀರು ಬೆಚ್ಚಾವಡು ನೀರು ಸಿಕ್ಕೆ ಬನ್ನಾಗ ಒಂದೊಂಜಿ ಅದು ದಿಯೋಡು ನೀರು ಸಿಕ್ಕೆ ಬರೊಂದುಂಡು ಏನು ಪೂರ ವರಾನೆ ಬೇಯಾರೆ ದೀವೊಂದಿಜ್ಜಿ ಇಂಕ ಇತ್ತೆಗೇತು ಬೋಡು ಅದು ಮಾತ್ರ ವರ ಬೇಯಾರೆ ದೀಪೆ ಪೂರ ದಿಯನ ತೆನನ ದೇಕು ತುಂದುರ್ಗು ಬಾಯಿ ದೀದು ಬೇಯರೆ ಬುಡ್ಕ ಒಂದು 20-25 ನಿಮಿಷದ ಉಲ್ಲ ಹಿಡ್ದು ಬೇಯ್ಪುಂಡು ಬೇಯ್ದುಂಡ್ಲ ಆಯ್ಕಡು ಇಲ್ಲ ಚೂರ್ಲ ಉಲ್ಲ ಸ್ಪ್ರೆಡ್ ಆತುಜಿ ಎಡ್ಡೆಡುಂಡು ಬೆಲ್ಲ ತರೈದ ನೀರ್ದಲ ಪಿದೆ ಬರ್ಪುಜಿ ಬೇಯ್ತಾಯಿ ಬೊಕ್ಕಲ ಐತೆ ಒಂದೊಂದು ತೊಂದುರ್ದು ದೆಪ್ಪುವೆನ ಬೆಚ್ಚ ಬೆಚ್ಚನೆ ಉಂಡು ಚಿಲಿಂಬಿ ರೆಡಿ ಆತನೇನ ನೆಟ್ಟಿಯನ್ನು ಒಂಜಿ ಗೆತ್ತದಿತ್ತೆ ನಿಕಲೆಗ್ ಕಟ್ ಮಲ್ತು ತೋಜಾವೆ ತೆಗೇದೆ ಒಂಜಿ ಇರೆ ಗೆತ್ತದು ಕಟ್ ಮಲ್ತು ತೋಜಾವೆನ ತುಲೆ ಶೋಕ್ ಆತನ ತುಲೆ ಕೈ ತಳ್ಳು ತೋಜಾವೆತ್ತೆ ನಿಕಲೆ ಒಂದು ರೆಸಿಪಿ ನಿಕಲೆ ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೋಂದಿತ್ತಿನಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.